ಮುಖ್ಯಮಂತ್ರಿಗಳು ಕ್ಯಾಕರ್ಸ್ ನನ್ನ ಮಕ್ಕಳು ಕೂಗಿತಾ ಇದ್ದಾರೆ. ಈ ಕೇಸ್ ಕಂಡುಹಿಡಿಲಿಕ್ಕಾಗ್ಲಿಲ್ಲ ಅಂದಮೇಲೆ ಯಾಕ್ರಿ ಬೇಕು ಈ ಪುಟ್ಕೋಸಿ ಡಿಪಾರ್ಟ್ಮೆಂಟ್? ಯಾವ್ದ್ರಿ ಪುಟ್ಕೋಸಿ ಡಿಪಾರ್ಟ್ಮೆಂಟ್? ನೀವು ಎಲೆಕ್ಷನ್ಗೆ ನಿಲ್ಲೋದ್ರಿಂದ ಗೆಲ್ಲೋವರೆಗೂ, ಗೆದ್ದ ನಂತರ ನಿಮ್ಮನ್ನ ನಿಮ್ಮ ಮನೆಯವರನ್ನ ಕಾಯೋದಕ್ಕೆ ಡಿಪಾರ್ಟ್ಮೆಂಟ್ ಬೇಕು. ಪಾರ್ಟಿ ಸಭೆ ಸಮಾರಂಭ ಮೀಟಿಂಗು ಅಂತ ಎಲ್ಲಿ ಹೋದ್ರು ಎಲ್ಲಿ ನಿಮ್ಮನ್ನ ಎತ್ತು ಬಿಡ್ತಾರೋ ಅನ್ನೋ ಭಯಕ್ಕೆ ನಿಮ್ಮ ಹಿಂದೆ ಮುಂದೆ ಅಕ್ಕಪಕ್ಕ ಡಿಪಾರ್ಟ್ಮೆಂಟ್ ಬೇಕು. ಸರ್ಕಾರಿ ಕೆಲಸ ಮಾಡೋನು ನಿಮ್ಮ ಮನೆ ಪರ್ಸನಲ್ ಕೆಲಸಕ್ಕೆ ಯೂಸ್ ಮಾಡೋಕ್ಕೂ ಡಿಪಾರ್ಟ್ಮೆಂಟ್ ಬೇಕು. ನೀವು ನಿಂತರು ಕುಂತ್ರು ಎದ್ರು ಬಿದ್ರು ಕೊನೆಗೆ ಸತ್ರು ನಿಮ್ಮ ಹೆಣನ ಕಾಯೋದಕ್ಕೂ ಡಿಪಾರ್ಟ್ಮೆಂಟ್ ಬೇಕು. ಈಗ ಹೇಳ್ರಿ, ಯಾವ್ದ್ರಿ ಪುಟ್ಕೋಸಿ? ಈಗ ಅದ್ ಬಿಡಪ್ಪ, ಈಗೇನ್ ಮಾಡ್ತೀರಾ ಹೇಳಿ? ಆ ಕೇಸಿನ ಬಗ್ಗೆ ಏನ್ ಮಾಡ್ತೀರಾ? ಏನ್ ಮಾಡ್ಬೇಕು ಅಂತ ನನಗೆ ಚೆನ್ನಾಗಿ ಗೊತ್ತು, ಅದನ್ನೇ ಮಾಡ್ತೀನಿ. ಈ ತರ ಎಲ್ಲ ಹೊರಟಾಗ ಉತ್ತರ ಕೊಟ್ರೆ ಆಗೋದಿಲ್ಲಪ್ಪ. ಈಗೇನ ಆದ್ರೆ ನಾನ್ ರಾಜೀನಾಮೆ ಕೊಡ್ಬೇಕು, ಇಲ್ಲ ನೀನ್ ರಾಜೀನಾಮೆ ಕೊಡ್ಬೇಕು. ಏನ್ ಹೇಳ್ತೀಯಾ? ನೀವೇ ಕೊಟ್ಬಿಡಿ. काय को मेरे को टेंशन देता है. सब लोग बोलते हैं मेरे को राम, लेकिन मैं बहुत हराम साले. 12 ಗಂಟೆ ಅನ್ನಲ್ಲ ಶೂಟಿಂಗ್ ಸ್ಟಾರ್ಟ್ ಆಪುನ ತೋಚಿ ಅತವೆಂಚಿನ ಸೆಲ್ಫಿ ಆತ ಪೆತ್ತ ಅರ್ಕಂಜಿ ಬರ್ಪಿನ ಮಾರೆ. ಒಂದು ಥಿಯೇಟರ್ ಎದುರು ಅಂಕಲ್ ಇರುವೆರ್ನ ಒಂಜಿ ಒಟ್ಟು ಥಿಯೇಟರ್ ಎದುರು ಹತ್ತು ಒಲ್ಲ ರೋಡ್ ಸೈಡ್ ಬಾಡ್ಲಿ ಅಣ್ಣ. ಇತ್ತೆ ನಮ್ಮ ಸೀನ್. ಹಲೋ ಚಿಕ್ಕಮ್ಮ, ಅಣ್ಣ ನನ್ನ ಪಿಕ್ಚರ್ ಮಲ್ತೊಂದುಲ್ಲೆ ಮುಪ್ಪ ಬಾರ್ದೆ. ಒಂದು ಸಕಲೇಶ್ ಬರೋಟ ಒಂಜಿ ಮಿನಿಟ್, ಒಂದು ಸಕಲೇಶ್ ಬರೋಟ ಓಲ್ ಬಾಡ್ನುಮ್ಮೆ ಘಾಟಿ ಇಡ್ತಿತ್ತು ಅಂದ ಘಾಟಿ ಹಿಡ್ತಿರ್ತಿಗೆ ಘಾಟಿ ಹಿಡ್ತಿರ್ತೀನಮ್ಮೆ ಬಾಡ್ನು ಸುರುವೆ ಆತಿಗೆ ಮಾರ ಒಂಚೂರು ಸುರು ಮಲ್ಪಗೆ ಪಿಕ್ಚರ್ ಸುರು ಹಾಕಿನ ಪನ್ಪೇರು. ಆ ವಾ ಆ ಇತ್ತೆ ಅಣ್ಣ ತುಲೆ ಇತ್ತೆ ಫಸ್ಟ್ ಇತ್ತೆ ಜಿಪ್. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್. ಆ ಮಾಮಿ ಪಲ್ಲೆ ಪಿಕ್ಚರ್ ಮಲ್ತೊಂದುಲ್ಲೆ ಅಂದ್ ಮುಪ್ಪ ಬಾರ್ದೆ ಮುಪ್ಪ ಅಂದ್ ಸೂಟ ಒಂದುಂಡು. ಓ ಅಂದ್ ಅಂದ್ ಆ ಹಾ ನಂಬೆ ಹಕುಲ್ ಕೇನು ನೆತ್ತ ಕ್ಯಾಸೆಟ್ ಆತನ ಕ್ಯಾಸೆಟ್ ಅವರೇನ ಭಕ್ತಿಗಿತ್ತೇನೆ. ಓ ಅಣ್ಣ ಒಂಚೂರು ಸುರು ಮಲ್ಪಗ ಮಾರ ಒಂಚೂರು ಕೇನ್ಲೆ ನೇನ ತುಲೆತ್ತೆ ಫಸ್ಟ್ ಗಿತ್ತ ಸೀದ ಜಿಪ್ ಶಾಟ್, ಸೀದ ಕ್ಯಾಮರಾ ಮಿತ್ತಿಡಿದು ಸೀದ ತಿರ್ತು ಬರ್ಪುಂಡು, ತಿರ್ತು ಬರಜೆ ಸೀದ ಕ್ಯಾಮರಾ ಮಿತ್ತು ಬರ್ಪುಂಡು. ಅದಾಗ ನಿಗುಲು ನಿನ್ನ ಗೋಂಟು ಮಂಡ್ಯನ ದರ್ಪತೆ. ಏನು ಕಾಕರ ಬತ್ತಿನೇ ಅತ್ತತ್ತು ಲೆಪ್ಪರೆ ಬತ್ತಿ ಅತ್ತ ಯಾನ್ ಮೂಲು ಏರೇಗಿಂದ ಎಕ್ಸ್ಪ್ಲೇನ್ ಮಲ್ಪುಂಡು. ಈರ ಅಂಚಿ ನಿಲ್ಕೊಂದುಲ್ಲ ಆ ಜನ ಸೆಲ್ಫಿ ತೆತ್ತೊಂದು ಯಾಂದಾನಿ ಮರಲನೆ ಮೂಲು ಮಂಡ್ಯನ. ಏಯ್ ನಿಗುಲಿನ ಶೂಟಿಂಗ್ ದಲ್ಪ ಉಲಾಬಿ ತೇಗೊಬ್ಬರು ನಿಗಲಿನ 5 ಲಕ್ಷ ರೂಪಾಯಿ ಮ್ಯಾಟ್ಲ ಸಾಯ್ತು ತರ್ಪ್ಲೆ ಮೇಲೆ ವಂಡಿ ಈನ ಮುಗುಲಿನ ಸಡ್ವೆ. ಏಯ್ ಜಾನ್ ಹೀರೋಯಾ? ವಾ ಈ ಹೀರೋನ ಈನ ಕೇಪಿದಾಗ ನಾ ಪ್ಯಾಂಟ್ ಬಾರ್ದು ಕುಲ್ಲವಳು ಕುಲ್ಲವಳು ನಿಗಲ ಕಾಸ್ಟ್ಯೂಮ್ ಒಂಜಿಲ್ಲ ಸರಿಗ್ಯೆ ಕಡಿಜಿಲ್ಲ ಅಣ್ಣ. ತುಳು ತುಳಿತ್ತೆ ಇತ್ತೆ ನಿಗಲಿತ್ತೆ ರೊಮ್ಯಾಂಟಿಕ್ ಸೀನ್ ಅಣ್ಣ. ಈ ಹೀರೋಲ ಹೀರೋಯಿನ್ ಲ ಈ ಜೋಗದ ಮಿತ್ತು ಒಂದರ್ ಮಿತ್ತಿಡಿದ ಸೀದ ನೀರು ಪೂರ ಜುಲು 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 ಊದು ಪೂರ ಅದಕ್ಕೆ ಮ್ಯೂಸಿಕ್ ಏರ್ಬಾರ್ದಿನಿ ಏರಿ ಮ್ಯೂಸಿಕ್ ಬನ್ನಿ ಅಣ್ಣ ಆ ಮ್ಯೂಸಿಕ್ ಬಾಡಿನ ಓಕೆ ಇಂಜಿನ ನಿಗಲ ಕ್ಯಾಮರಾ ಚುಳ್ಳ ಅದೇ ಅವು ಚುಳ್ಳ ಅವು ಓ ಒಂಚೂರು ಕುಲ್ದು ಮೈಪು ಮಾರೆ. ಸ್ವಿಚ್ ಬಂದ್ ಮಲ್ಪು ಸ್ವಿಚ್ ಬಂದ್ ಮಲ್ಪು ಸ್ವಿಚ್ ಬಂದ್ ಮಲ್ಪಾರ ಇಂಜ ಪಂಪು ಚಾಲ್ ಮಲ್ನೆ ಅಣ್ಣ ಕ್ಯಾಮರಾಮನ್ ಭಲೆ ಕ್ಯಾಮರಾ ದಡಿ ಕುಳ್ಳಿಯ ಭಲೆ ಆತ ಎಲ್ಲ ಜೋಡಿ ಏತು ಪಡ್ಕೆ ಆಯ್ಪೋ ಮಾರೆ. ಈರ್ಲೊಂಜಿ ಬಾಡಿ ಪಡ್ಕೆ ಆಯ್ಪಲ್ಲ ಬಿಡ್ತಾರೆ ಎಂಗಲ್ಲ ಮಾಡಿ ದಿಂಬೆ ಪಡ್ಕೆ ಆಯ್ಪನ್ ಪೊಂಬೇಡಿಗೆ. ಹಾ ಲೈಟ್ ಬರೋ ಸರಿ ಆತನ ಬೇಗ ಹೊಡಿ ಹೆಂಗ್ ಭೂತ ಬರ. ಗ್ರಾಫಿಕ್ಸ್ ಇಡು ಎನ್ನ ಬಂಜಿನೊಂಜಿ ದೆಪ್ಪೊಲ್ಯಾ? ಗ್ರಾಫಿಕ್ಸ್ ಇಡು ಬಂಜಿ ದೆಪ್ಪರೆ ಆಪುಚಿ ಉಂದಿನೊಲ್ಲ ಆಸ್ಪತ್ರೆ ದೆಪ್ಪೋಡು. ಓಕೆ ಡ್ರೈವರ್ ಕಾಟಲ್ಲಿ ಜನೊಂದು ಗೊತ್ತಿಲ್ಲ ಮರೆ ಸಂತೆ. Bye phone. Deal क्या हुआ? चल हो जाएगा. ಕುಶಲತ್ತೊಂದು 300 ಕ್ರೋರ್ಸ್ the project. तुम काय कापूर नका, मैं हूं ना. పండిలక నమ ఏ పమీటాక ಆಯ್ನಾತ್ ಬೇಗ. ಡಿಎಲ್ ದಪ್ಪಿಯ. ಇಂದು ಸರ್ ಡಿ ಎಲ್. ಯಾನ್ ಡ್ರೈವಿಂಗ್ ಲೈಸೆನ್ಸ್ ಕೇನಿ. ಅವು ಡಿ ಎಲ್ ಪಂಡ ಅವೇ ಸರ್. ಅವೇನಾ? ಲೈಸೆನ್ಸ್ ನಿಂಗ್ ಗೊತ್ತುಂಡು, ಯಾನ್ ನಿಕ್ ಗೊತ್ತುಂಡ ಅಂತೀನಿ. ನಿನ್ನ ಪುದರ್? ಪೃಥ್ವಿ. ನಂಬರ್? ನಂಬರ್ ಅಂಬರ್ ಅತ್ತಿಯ ನಂಬರ್. ಹಾ ನಮ್ डील क्या हुआ? जाने मन, बैठ के बात करेंगे. चलो बैठो.